ನೂಲುಗು ಮರ್ಲಿದ ನೇಲರೆ ಪೋಂಡ ನಾಲಿಗು ಬೂರು ಉರ್ಲು ನೀಲಿಯೇ ಪಲಾಯಿಸತ ಮೂಲ ತೂನಗ ಕಣ್ಣುಗು ಪೊರ್ಲು ಅಂಚಾದು ಆಯೆ ಇಂಚಾದು ಪೋ ನಾಟಕ ಬಾರಿ ಶೋಕ ಆಯ್ತಂಡು ರೊಚ್ಚಿ ಜಾಗೃತೆ ನಮ್ಮ ಜನ್ಮದ ಧರ್ಮ ಬದುಕನ್ನು ಬಾಡಾದಕ್ಕೆ ರೊಚ್ಚಿ ಕೈತಲ್ ಪೋವಡ್ಚಿ ಮಸ್ತ್ ಶೋಕ ಆಯ್ತಂಡು ಕಾಮಿಡಿ ಆದಿಪ್ಪಡ್ ಬೊಕ್ಕ ವಿಲನ್ ಒಂದು ಗೊತ್ತಾ ಉಂತುಜಿ ಲಾಸ್ಟ್ ಮೂಮೆಂಟ್ ಮುಟ್ಟಲ್ಲ ಮಸ್ತ್ ಕ್ಯೂರಿಯಾಸಿಟಿ ಲೈತಂಡು ಮಸ್ತ್ ಮಸ್ತ್ ಮಾಡ ಮಸ್ತ್ ಶೋಕ ಆಯ್ತಂಡು ಕೈತಲ್ ಪೋವಡ್ಚಿ ಕೈತಲ್ ಪೋವಡ್ಚಿ ಕೈತಲ್ ನಾಟಕ ಬಾರಿ ಸೋಕಾಗ್ತದೆ ಈ ಸಮಾಜ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪಂಜಿ ನಾಟಕ ವಿಷಯ ದಾಲ ಪಂಡ್ರೆಜ್ಜಿ ಸೂಪರ್ ನಾಟಕ ಮುಗಿನ ಮುಟ್ಟೆ ಅಂತೂಯ ಈ ನೇಪಾಳ ನಾಟಕ ತೂಪುಜಿ ಈ ನಾಟಕ ನಾನು ಪೂರ ಮುಗಿನ ಮುಟ್ಟೆ ಬಾರಿ ಖುಷಿಯಾನ್ ದುಷ್ಟ ದುರ್ಯೋಧನೆ ದೂರೊಡೆ ಉಲ್ಲೆ ಕೈತಲ್ ಪೋವಡ್ಚಿ ಮಸ್ತ್ ಖುಷಿ ಆಡ್ರು ಸ್ಟೋರಿ ಅವಳು ಕಾಮಿಡಿ ಅವಳು ಬಾರಿ ಲೈಕ್ ಆಣಿಗೆ ನಾಟಕ ತುಂಬಾ ಇಷ್ಟ ಆಯ್ತು. ಒಳ್ಳೆ ಇದೆ, ಒಳ್ಳೆ ಮೆಸೇಜ್ ಸಹ ಇದೆ. ಅಂದ್ರೆ ಈಗಿನ ಯುವಕರಿಗೆ ಅದು ಇಂಪಾರ್ಟೆನ್ಸ್ ಉಂಟು. ಇದರಲ್ಲಿ ಮಕ್ಕಳು ಫ್ಯಾಮಿಲಿ ಎಲ್ಲ ನೋಡುವಂತಹ ಒಂದು ಕತೆ.